ದಾಯ್ತ ಮಗ ದಾದ ಅಂಡಿ ಇಡ್ದುಂಬು ಬ್ಯಾಕ್ ಪ್ಯಾಕ್ ಅನ್ಪ್ಲೆ ಹೇಳಕ್ಕ ಪಾತೆ ಇರ್ಲಿ ದಾಯಿ ಮಗ ಬ್ಯಾಕ್ ಪ್ಯಾಕ್ ಮಪ್ಪಡು ವಿದ್ಯಾಶ್ರಮ ಉಪಹಾರುಂಡು ಇರ್ನ ಪುದಾರ್ ಕೊರ್ದು ಬರ್ತದೆ ಎಂಕ್ ಈ ಉಳ್ಳತ್ತ ದಾಯಿ ವೃದ್ಧಾಶ್ರಮ ಈರಾನಿ ಅಜ್ಜ ಅಜ್ಜಿಗೆ ತನ್ನ ಪಂಡರತ್ತ ನೆನಪುಂಡು ನೆನಪಿಜ್ಜಿನ ನೆನಪು ಮನ್ಪುಲೆಗೆ ದಾಯ್ತಂಡಿ ಮಗ ದಾಯಿ ಬೇಜಾರುಟ್ಟಿಲ್ಲ ದಾಯಿ ವೃದ್ಧಾಶ್ರಮಗಳಿಗೆ ತಂದು ಓದಿದ್ದೇವೆ ದಾಯಿ ಬೇಜಾರು ಟೀಚರ್ ಪಂಡೆರು ಕೆಲವು ಮೂರ್ಖ ಜೋಕ್ಲಿಪ್ ಇರುತ್ತ ಅಪ್ಪ ಅಮ್ಮ ತೂವರ ಒಂದೇ ಅಡೆ ಪಾಡ್ಬೇರು ಅಂದ ನಿಕ್ಕದಾಯಿ ಬೇಜಾರೆ ನಿಕ್ಕದಾದ ಪಂಡರ ಅತ್ತಮ್ಮ ಪೊಪ್ಪಲಾರ್ನ ಅಮ್ಮಲ್ನ ಪೊಪ್ಪಲ್ನ ಅಡೆಗೆ ಪಾಡ್ದಿನತ್ತ ಅದಾಯ್ತ ಮೂರ್ಖನ ಅಜ್ಜಿಗ್ಲ ಅಲ್ಪ ಖುಷಿ ಆಪುಂಡು ಪೊಪ್ಪಗ್ಲ ಮುಲ್ಪ ಸುಲಭ ಆಪುಂಡು ಐಕ ಆಶ್ರಮಕ್ಕೆ ಪಾಡ್ತೀನಿ ಅಂದ ಅಂಚಾಂಡೆ ಇರ್ನ ಪೊಪ್ಪ ಅಮ್ಮ ಅಂದಾಯಿ ಪಾಡ್ದಿದ್ದೇರಡೆ ನಿನ್ನ ಪೊಪ್ಪಗ ಅಜ್ಜ ಅಜ್ಜಿ ಇತ್ತಂಡ ಖರ್ಚು ಜಾಸ್ತಿ ಆಪುಂಡು ನನ್ನಮ್ಮ ಬೇತೆ ಇಲ್ಲಲ್ಲಿ ಇಪ್ಪುನತ್ತ ಆವಮ್ಮ ಈ ಮಂಡೆ ಬಿಸಿಲ ಮಂಪೊರ್ಚಿ ಎಪ್ಪೋ ಗೊಬ್ಬರ ಅಪ್ಪಗ ಈ ಎಲ್ಲಿ ಅತ್ತ ನಿಕ್ಕ ಅರ್ಥ ಅಪ್ಪುಜಿಯಿಂದ ಅಂಚ ಪಣ್ಣೆಯಾನು ಯಾನ್ ಮದಿಮೆ ಅಪ್ಪನ ಪೊಣ್ಣುಗ್ಲ ಎನ್ನ ಅಮ್ಮ ಬೊರ್ಚಿಗೆ ಅಪ್ಪಗ ಪೊಪ್ಪಗ ಪಂಡ ಅರ್ಥ ಅಂಚನೆ ಐಕಿ ಈರ್ಲೈತೆ ವೃದ್ಧಾಶ್ರಮಕ್ಕೆ ಪೋಡೆ ಅಂಚಿನ ಪೊಣ್ಣು ನಿಲ್ಕ ಬೋಡ ಪೊಪ್ಪ ಇರೇನು ಬಿಡ್ತೀರ ಅಂಚನೆ ಯಾಲ್ನಾಲೇನು ಬಿಡ್ಪುಜಿ ಈ ಇಲ್ಲಲ್ಲಿ ಯಾನಿ ಪೋಡೆ ಈರಿಪೋಡ ಈ ಒಡಗ್ಲ ಪೋಡ್ಚಿ ಯಾನೆ ಪೋಪೆ ಯಾನ್ ಮಂತಿನ ಕರ್ಮಕ್ಕೆ ಎಂಕೆ ತಿಕ್ಕುಂಡು ಯಾನೆ ಪೋಪೆ ಮಂತಿನ ತಪ್ಪು ಬೇರೆ ಎಲ್ಲ ಮಂಪೊಡ್ಚಿ ಎನ್ನ ಅಪ್ಪೆ ಅಮ್ಮನಂತೂ ಇಲ್ಲ ತಾನೆ ಎನ್ನ ಗಂಡನಿನ ಅಪ್ಪೆ ಅಮ್ಮನಂತೂ ಹೊಡಿತದೆ ಅಪ್ಪಗಿಂಚ ಆತು ಅಂತ ಮಾತಾಡಿದ ಕರ್ಮ ರಿಟರ್ನ್ ಸಾಪುಂಡು ಥ್ಯಾಂಕ್ ಯು ಕಿಟ್ಟಿ ಇಷ್ಟ ಆದಿತ್ತನ ಸಬ್ಸ್ಕ್ರೈಬ್ ಮಾಡ್ಪುಲೆ ಶೇರ್ ಮಾಡ್ಪುಲೆ ಲೈಕ್ ಮಾಡ್ಪುಲೆ